ತಿತ್ತು ಭೂಮಿತಾನ ಬಾಧಾಪತಿ ಭಿನ್ನ ಮಂತ ಮಿತ್ತು ನಾಳೆ ತಿರುತ್ತ ಒಂದಾನೆ ಮಂತೊಂಡೆ ಏನಾ ದೇವೇರು ಮುದಿವಂಡೆ ಪಾಡು ಪಡಂಡೆ ಕಟ್ಟು ಬೆಚ್ಚಿರ ಎಣಡೆ ಜಾತು ಬಗೆತೆ ಹೆಚ್ಚು ಕಮ್ಮಿ ಏರ ಕೊರ ಇತ್ತಿಲ್ಲ ಏನಾ ಮಾಯದ ಪಟ್ಲಿಡ ಪಾಡ್ದು ನಂಬಿ ಸಂಸಾರನು ನಡಪಾಯಿ ಸಂಸಾರನು ಆಣತಾರೆ ಪಣ್ಣನೇರಿ ಜೋಕ್ಲೆ ಬಂದಂಡೆ ಕೊಡುವ ಸಂಸಾರನು ಎಣ್ಣ ಕೊಡ್ಡೆಟ್ಟು ನಂದಾದೀಪ ಆ ಪ್ರಕಾರ ಬೆಳಗದುಂಡ ಅವು ಏ ಪ್ರಕಾರ ಬೆಳಗಾದ ಕಾಸ್ತಾನ ಬಾಂಧವರಿಗೆ ಸಾಕು